ನಮಸ್ಕಾರ ಕಥೆನ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ welcome ಮಲ್ತೊಂದುಲ್ಲ. ಇನಿ ಎಂಕ್ ಇನಿ ಒಂಜಿ ಈವೆಂಟ್ ಪೋರಿ ಉಂಡು. ಎನ್ನ ಹೊಸ ವರ್ಷ ಆರಂಭ ಅಂದೆ ಪನೊಲಿ 2025 ಸುರುತ ಎಂ ಸಿ ಇನಿ ಮಲ್ತೊಂದುಲ್ಲ. ಸೊ ಇನ್ನಿತ ಸುರುತ ಎಂ ಸಿನೇ ಕನ್ನಡೊಡ್ದು ಶುರು ಬಾರ್ಕೂರ್ದಂಚಿ ಉಂಡು ಎಂ ಸಿ ಅನ್ ಒಲ್ಪ ಏನಂದ ನಿಕ್ಲೆ ಕಂಪ್ಲೀಟ್ ಆದ ತೋಜವೆ. ಸುರುಕು ಪನ್ನಗೆ ಪಣ್ಣೆ ನಿಕ್ಲೆಗೆ ಮೂರನಿ ಹೊಸ ವರ್ಷ ಆಯ್ನೇರ್ ದಿಸ್ತೆಚ್ಚಿ ಎಂಕ್ ದೇವಸ್ಥಾನ ಪೋರೆಗೆ ಆಯ್ಜಿ ಪಂಡದು ಬಟ್ ಇನ್ನಿಕ್ ಪೋರೆ ಆವೊಂದುಂಡು. ಸೊ ಯಾನ್ ಇನಿ ಕಟ್ಪಾಡಿ ಕೊರಗಜ್ಜನಡೆ ಕೈ ಮುಗಿರು ಪೋವೊಂದುಲ್ಲೆ. ಸುರೂಕು ನಮ್ಮನ ಈ ವರ್ಷನ ಆರಂಭ ಎರಡು ಮಲ್ಪೊಡು ಪಂಡ ದೇವೆರೆಡ್ದ್. ಸೊ ಯಾನ್ ದೇವೆರ್ ಪಂಡ ಯಾನ್ ಸುರೂಕು ಮಸ್ತ್ ನಮ್ಮನ್ ಪಂಡ ದೇವೆರೆನ ಯಾಪಲ ಪಡೊಂದಿಪ್ಪೆ ದೇವೆರೆ ನಮ್ಮೋಡು ನಮ್ಮ ನಮ್ಮ ಪರಿಶ್ರಮ ಮಲ್ಪೊಡು ಪಂದ್. ಸೊ ಯಾನ್ ಇನಿ ಕಟ್ಪಾಡಿ ಕೊರಗಜ್ಜನಡೆ ಪೋಪೆ. ಸೊ ಅವೇನ್ ನಿಕಲೆ ವ್ಲಾಗ್ ತೋಜವೆ ಬೈ ಬಲೆ. ಉಂದು ಯಾನ್ ಸುರು ಎಂ ಸಿ ಮಲ್ದಿನ ಸಭಾಭವನ ಮಲ್ಪೆದಲ್ಪ ಬೊಕ್ಕ ಯಾನ್ ಪಿದಡ್ಗೆ ಪೊಪ್ಪನೊಟ್ಟುಗು ಕಟ್ಪಾಡಿ ಕೊರಗಜ್ಜನಡೆ ಪಡುಕೆರೆ ಅಂಚಾದ್ ಪೋಯ ದಾಯೆ ಅಲ್ಪ ಒಂಜಿ ಆರಾಮ್ ಪೋವೊಲಿ ಪಂಡ್ದ್. ಅಂಚನೆ ಕಟ್ಪಾಡಿ ಕೊರಗಜ್ಜನಡೆ ಬತ್ತುದು ಕೊರಗಜ್ಜನ ಪ್ರಾರ್ಥನೆ ಮಲ್ತುದು ಈ ವರ್ಷ ಯಾನ್ ಆರಂಭ ಮಲ್ತೆ ಅಂದ್ ಪನೊಲಿ. ಬೊಕ್ಕ ಬಯ್ಯದ ಪೊರ್ತುಗು ಎಂಕ್ ಈವೆಂಟ್ ಇತ್ತಿನಿ ಬಯ್ಯ ಐನರೆ ಆನಗ ಯಾನ್ಲ ಪೊಪ್ಪಲ ಎಂ ಸಿಗ್ ಪಿದಾಡಿಯ ನಮ್ಮನ ಎಸ್ ಪಿ ಕೆ ಮೆಲೋಡಿಸ್ತ ದನಿ ಐನಂಚಿತ್ನ ಗಣೇಶ್ ಅರ್ನ ಗಣೇಶ್ ಕುಮಾರ್ ಅರ್ನ ಇಲ್ಲಡ್ ಗಾಡಿದಿಯ ಬೊಕ್ಕ ಉಂದು ಮಹಾಲಿಂಗೇಶ್ವರ ದೇವಸ್ಥಾನ ಇತ್ತು ಅಲ್ಪ. ಸೊ ಬಾಕಿಲ್ ಪಾಡ್ದಿತ್ತೆರ್ ಪಿದಾಡೆ ಕೈ ಮುಗ್ಯರೆ ಬತ್ತ ಬೊಕ್ಕ ಎಂಕುಲು ಅರ್ನವೇ ಗಾಡಿಡ್ ಪೋಯಿನಿ ಈವೆಂಟ್ಗ್. ಈವೆಂಟ್ಗ್ ಪೋದು ಪ್ರತೀಕ್ ಜಿ ಪನ್ಪುನ ಒಂಜಿ ಬಾಲೆದ ಬರ್ತ್ಡೇ ಇತ್ತುಂಡು. ಕನ್ನಡ ಸವಿ ನುಡಿಯೋ. ಹಾ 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 ಹಾ. ವರ್ಷದ ಹುಟ್ಟಿದ ಹಬ್ಬವನ್ನ ಆಚರಿಸ್ತಿದ್ದಾರೆ. ಹಾಗಾಗಿ ಎಲ್ಲರೂ ಕೂಡ ಅವರಿಗೆ ಪ್ರೀತಿಯಿಂದ ಆಶೀರ್ವಾದ ಮಾಡ್ಬೇಕಂತ ಹೇಳ್ತಾ, ನಮ್ಮ ಹೆಣ್ಮಕ್ಳ ಹತ್ರ ಇನ್ನೂ ಮಾತು ಮುಗಿತಾ ಇಲ್ಲ. ನಾನೇ ಮಾತನಾಡುದು ಎನ್ಸ್ಕೊಂಡೆ, ಇವರದ್ದು ಇನ್ನೂ ಮುಗಿತಾ ಇಲ್ಲ. ಆಯ್ತಾ, ಮುಗಿತಾ? ಆ, ಆ, ಕೂತ್ಕೊಳ್ಳಿ, ಬನ್ನಿ. ಬಂದವರ ಹತ್ರ ನಾನು ಮಾತಾಡಿಸ್ತೇನೆ. ಹಾ, ಓಕೆ. ಇವತ್ತು ಬಂದ್ ಟಿವಿ ಎಲ್ಲ ಚಾರ್ಜ್ ಆಯ್ತು. ಸೊ ಬಂದ ಆಡಿಯನ್ಸ್ ಅನ್ನ ಚಾರ್ಜ್ ಮಾಡ್ಬೇಕಾದ್ರೆ ಏನ್ ಮಾಡ್ಬೇಕು? ಆಟ ಆಡಿಸ್ಬೇಕು, ಹೌದಲ್ವಾ? ಸೊ ನಮ್ಮ ಫೋಟೋಗ್ರಾಫರ್ ಫುಲ್ ಆರಾಮಲ್ಲಿ ಕೂತ್ಕೊಂಡಿದ್ದಾರೆ. ಸೊ ಅವರಿಗೆ ಸ್ವಲ್ಪ ರೆಸ್ಟ್ ಕೊಡುವ ಅಂತ. ಓಕೆ, ರೆಡಿ ಇದ್ದೀರಲ್ಲ? ಎಲ್ ರೆಡಿ ಇದ್ದೀರಲ್ಲ? ಟೆನ್ಷನ್, ನಾನು ಎಂತ ಹೇಳಿದ್ದೇನೆ? ಟೆನ್ಷನ್ ಎಲ್ಲ ಬದಿಗೆ ಹಾಕ್ಬೇಕು, ಫುಲ್ ಎಂಜಾಯ್ ಮಾಡ್ಬೇಕು, ಹೌದಾ ಅಲ್ವಾ? ಹೌದಲ್ವಾ? ಎಂತ ಮಾಡ್ಬೇಕು? ಇಬ್ರು ಅಕ್ಕಂದಿರು ಎಂಜಾಯ್ ಮಾಡ್ಬೇಕು. ಸೊ ನಾನು ಗೇಮ್ ಆಡಿಸ್ಬೇಕೆಂದು ಆಡಿಸ್ಬೇಕಾದ್ರೆ ಬರ್ಬೇಕು ಎಲ್ರು. ಓಕೆ, ನಿಂತವರೆಲ್ಲ ಬರ್ತೀರಲ್ಲ? ಒಂದು ಬರ್ತ್ಡೇ ಬಾಯ್ ಪ್ರತೀಕ್ ಸುರುತ ವರ್ಷದ ಬರ್ತ್ಡೇ. ಅಂಚನೆ ಅಕ್ಲ ಇಲ್ಲದ ಜಾಲುಡಿತ್ತಿನ ಬರ್ತ್ಡೇಗ್ ಜನ ಅಂತೂ ಮಸ್ತ್ ಪಂಡ ಮಸ್ತ್ ಆದಿತ್ತೆರ್ ಗಮ್ಮತಾತನಿ. ಇದು ಹೊಸ ವರ್ಷದ ಎಷ್ಟನೇ ಪ್ರೋಗ್ರಾಮ? ಮೊದಲ ಪ್ರೋಗ್ರಾಮ್, ಮೊದಲ ಪ್ರೋಗ್ರಾಮ್, ನಂದು ಮೊದಲ ಪ್ರೋಗ್ರಾಮ್ ಹೊಸ ವರ್ಷದ್ದು. ಆ್ಯಂಡ್ ತುಂಬ ತುಂಬ ಸಿಗಲಿ ನಿಮಗೂ ಸಹ. ಇನ್ನು 22 30ಕ್ಕೆ ಇದ್ದೀರಲ್ಲ, ಮೀಟ್ ಆಗುವ. ಅಂಜಲಿ ಹಾಲು ಎಣ್ಣೆಗೆ ವಾರೆ ಗಂಡಿಗೆ ನಮ್ಮೂರ ಹೆಣ್ಣಿಗೆ ಪುಷ್ಪಾಂಜಲಿ ಕೊಟ್ಟೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ಕರುವೆ ಹಣ್ಣಿಗೆ. चाहत की चांदनी तेरे आंखों में बस गई। ಮಕ್ಕಳ ಬಾಳಿಗೆ ಮಕ್ಕಳ ಬಾಳಿಗೆ. तू मेरी आरज़ू, तू मेरी ಚಲು ಚಲು ಸ್ಮೈಲು ಅನು ಬೈಲು ಸ್ಟೈಲು ಯಾಕಿಂಗೆ? ಬರುವಾಗ ನರಮಂದಿ ಸೌಂದರ್ಯ ಗರಮಂದಿ ಹೈ ಕ್ಲಾಸು ಹಂಸ ನಡಿಗೆ ಹಲ್ಲಿಲಂತೆ ವಂಶ ಬೆಳಗಿ ಸುತ್ತಳತಿ ಮೊಸರು ಗಡಿ ಸವಿನಂತಿ ಹೇಳು ಗುಡಿ ಸೊಕ್ಕ ಸೊಕ್ಕ ಯಾಕೆ ಬಿಡ್ತಿ ಯಾಕೆ ಬಿಡ್ತಿ? Shake it Pushpavati, shake it Pushpavati, shake it Pushpavati. ನಿಮ್ಮ ನೋಡುತ್ತ ಬರ್ತೀರಿ. Shake it, Pushpavati. Shake it, Pushpavati. Shake it, Pushpavati. ಎಲ್ರಿಗೂ ಕೂಡ ಧನ್ಯವಾದಗಳು. ಕಾರ್ಯಕ್ರಮವನ್ನ ಅಂದ ಮಾಡಿಕೊಟ್ರಿ, ಹಾಗೆ ಅವಕಾಶಗಳನ್ನ ಕೊಟ್ರಿ. ಮತ್ತೊಮ್ಮೆ ಎಲ್ಲರೂ ಸಿಗುವ. ಇದುವರೆಗೂ ನಿಮ್ಮ ಮುಂದೆ ನಾನಿದ್ದದ್ದು ಕೃತಿ ಮೂಡಬಿಟ್ಟು. ಮತ್ತೊಮ್ಮೆ ಎಲ್ಲರೂ ಕೂಡ ಭೇಟಿ ಆಗುವ. ಅಲ್ಲಿ ತನಕ ಸರ್ವೇ ಜನ ಸುಖಿನೋ ಭವಂತು ಅಂತ ಹೇಳ್ತಾ, ಯಾರೆಲ್ಲ ಊಟ ಮಾಡ್ಲಿಕ್ಕೆ ಬಾಕಿ ಇದೆ ಎಲ್ಲರೂ ಕೂಡ ಊಟ ಮಾಡಿ. ಹಾಗೆ ಮತ್ತೊಮ್ಮೆ ನಮ್ಮ ಮುದ್ದಿನ ಮಗು ಪ್ರತೀಕ್ ಅವರಿಗೆ ಹುಟ್ಟಿದ ಹಬ್ಬದ ಹಾರ್ದಿಕ ಶುಭಾಶಯಗಳನ್ನು ಹೇಳ್ತಾ ಕಾರ್ಯಕ್ರಮವನ್ನ ಮುಕ್ತಾಯಗೊಳಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಯಾರಾದ್ರೂ ಊಟ ಮಾಡಕ್ಕೆ ಬಾಕಿದ್ದವರು ಊಟ ಮಾಡಬಹುದು. ಹಾಗೆ ಇದುವರೆಗೂ ಅವಕಾಶ ಕೊಟ್ಟು ಕೊನೆಯವರೆಗೆ ಕೂತವರಿಗೆ ಧನ್ಯವಾದಗಳನ್ನು ಹೇಳ್ತಾ, ಕಾರ್ಯಕ್ರಮದ ಕೊನೆಯ ಹಾಡನ್ನು ಹೇಳ್ತಾ ಕಾರ್ಯಕ್ರಮವನ್ನು ಮುಗಿಸ್ತಾ ಇದ್ದೇನೆ. ಅದಕ್ಕಿಂತ ಮುಂಚೆ ಯಾರು ಹೋಗ್ಬೇಡಿ, ಇಲ್ಲೇ ಕುತ್ಕೊಳ್ಳಿ. ಕೊನೆಯ ಹಾಡು. ಜೋಶ್ ಇದ್ರೆ ಒಂದೆರಡು ಸ್ಟೆಪ್ ಕೂಡ ಹಾಕ್ಬೋದು. ಯಾರಾದ್ರೂ ಜೋಶ್ ಇದ್ದವರಿದ್ರೆ ಮುಂದೆ ಬರ್ಬೋದು. ಈಗ ಕಾರ್ಯಕ್ರಮದ ಕೊನೆಯ ಹಾಡನ್ನ ಹಾಡಿಗೆ ಬರ್ತಾ ಇದ್ದಾರೆ ಶ್ರೀದೇವಿ ಅವರು. ಬನ್ನಿ ಬನ್ನಿ. ಇದು 25 ಫಸ್ಟ್ ಪ್ರೋಗ್ರಾಮಾ ನಿಮ್ದು ಸಹ? ಪ್ರೋಗ್ರಾಮ್ ಹೇಗಾಯ್ತು? ಸೂಪರ್. ಹಾಗೆ ಅವರ ಜೊತೆಗೆ ಈಗ ಪದ್ಯ ಹೇಳಿದೇವಿ, ಆನಂತರ ಅರುಣ್ ಅವರು, ಆನಂತರ ಮತ್ತೊಂದು ಗಣೇಶ. ಇವತ್ತು ಮೂರ್ ಮೂರು ಗಣೇಶ ಇದ್ದಾರೆ. ಸೊ ಇವತ್ತು ಕಾರ್ಯಕ್ರಮ ಜೋಶ್ ಆಗ್ಬೇಕಾದ್ರೆ ನಿಮ್ಮ ಚಪ್ಪಾಳೆ ಕೂಡ ಬೇಕು. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಕೊಡಿ ನೋಡುವ. ನಿಮ್ಮಯ ಪ್ರೀತಿ ಕೂಗಿದ ನೀತಿ ಅಂತನೆ ಕಣ್ಣನ್ನು ತೆರೆಯುವ ಅದು ಪಿರಬತ್ತೆ ಪೊಪ್ಪನೊಟ್ಟುಗು ಅಂಚನೆ ಮುಕುಲು ಸಿಂಗರ್ ಎದುರ್ದಾರು ಪೂರ್ಣಿಮಾ, ಪಿರೋವುದಾರು ಶ್ರೀದೇವಿ ಪಂಡದ ಎಡ್ಡೆ ಸಿಂಗ್ ಮಲ್ಪುವೆರ್. ಅಂಚನೆ ಮೇರು ಅರುಣ್ ಕುಮಾರ್ ಮೇರ್ಲ ಬೆಸ್ಟ್ ಸಿಂಗರ್. ಅಂಚನೆ ಎಂಕ್ಲ ತಂಡದ ನಾಯಕೆರ್ ನಮ್ಮನ ಗಣೇಶ್ ಕುಮಾರ್, ಯಾನ್ ಮೇರೇನ್ ಮೋಕೆಡ್ ಅಪ್ಪಾಜಿ ಪಂದ್ ಲೆಪ್ಪುವೆ. ಅಂಚನೆ ಉಂದು ಬಾಲೆ ಗೌತಮಿ ಮೋಲ್ಲ ಬಿಟ್ಟೆ ಎಡ್ಡೆ ಪಂಡ ಎಡ್ಡೆ ಪದ್ಯ ಪನ್ಪೊಲು. ಬೊಕ್ಕ ಮೇರ್ ಅರು ಗಣೇಶ್ ಕುಮಾರ್ ಅರ್ನ ಪುದರ್ ಗಣೇಶ್ ಪೂಜಾರಿ. ಬಾರ್ಕೂರು ಬ್ರಹ್ಮಾವರ ಸೈಡ್ ಏರ್ ಪೂರ ಉಲ್ಲೆರ ಅಕ್ಲು ಮೊಕ್ಲೆನ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಶ್ರೀ ಭದ್ರಕಾಳಿ ಮೆಲೋಡೀಸ್ ಬಾರ್ಕೂರುದಕುಲು ಎಡ್ಡೆ ಸಿಂಗ್ ಮಲ್ಪುವೆರ್. ಎಡ್ಡೆ ಟೀಮ್ ಉಂದು. ಮೊಕ್ಲೆನ್ ಕಾಂಟ್ಯಾಕ್ಟ್ ಮಲ್ಪುಲೆ. ಸೊ ಮಸ್ತ್ ಎಡ್ಡೆ ಪದ್ಯ ಪನ್ಪೆರ್. ಮಸ್ತ್ ಎಡ್ಡೆ ಉಂಡು ಟೀಮ್. ಸೊ ಎಸ್ ಪಿ ಕೆ ಮೆಲೋಡಿಗ್ ಸಪೋರ್ಟ್ ಮಲ್ಪುಲೆ. ಬೈದ ಎನ್ನ ಹೊಸ ವರ್ಷ ಆರಂಭ ಅಂದೆ ಪನೊಲಿ. ಸೊ ಅಮ್ಮ ಪಾಪ ಗಂಟೆ ಏತಾತನ 12 ಬೈದಿನಿ ತೂಲೆ. 12 ಆಂಡಲ ಅಮ್ಮ ಕಾತ್ ಕುಲ್ತೇರ್. ಸೊ ಅಮ್ಮ ಬನ್ನಿ, ಸುರುತ ಒಂಜಿ ಈವೆಂಟ್ ಸಿಗ್ತದೆ ಐತ ಬಗ್ಗೆ. ಮಸ್ತ್ ಖುಷಿ ಆಂಡ್ ಸುರುತ ಇವೆಂಟ್ ಅದ ನಾನು ಇಂಚೆ ಮಸ್ತ್ ತಿಕ್ಕಾಡ್. ಅಂಚೆ ಏರ್ನೊಟ್ಟು ಪೋಯಿನ ಉಲಪನ? ಯಾ ಪೋಯಿನಿ ಪೊಪ್ಪನೊಟ್ಟಿಗೆ, ಪೊಪ್ಪನೊಟ್ಟಿಗೆ ಪೋಯಿನಿ. ಬೊಕ್ಕ ಅಲ್ತಡಿದ ಬೊಕ್ಕ ಒಂದು ಸೈಡ್ ಗಾಡಿ ದೀವರೆ ಪಂದ್ ಎಂಕುಲು ಪೂರ ಒಟ್ಟಿಗೆ ಕಾರಿಡ್ ಪೋಯಿನಿ. ಓಕೆ, ಆಂಡ ಮಾತಕ್ಲಿಗ್ಲ ಗುಡ್ ನೈಟ್ ಆ್ಯಂಡ್ ಎಲ್ಲದ ಗುಡ್ ಮಾರ್ನಿಂಗ್ ಪನೊಂದು ಏನ ಪನ್ಲಮ್ಮ, ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ನೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಕುಡರ ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ನ ತೂಲೆ.